ಎಲ್ಲ ನನ್ನ ಆತ್ಮೀಯರಿಗೆ ನಮಸ್ಕಾರ. ವಿಡಿಯೋ ವೀಕ್ಷಿಸಿ. ನಾನು ತುಳುವಲ್ಲಿ ಹೇಳಿದ್ದು ನಿಮಗೆ ಅರ್ಥ ಆಗ್ತದೆ ಅಂತ ಅಂದ್ಕೊಳ್ತೇನೆ. ಹಾಯ್ ಬೊಕ್ಕ ಮಾತೆರ್ಲೆಂಚ ಒಲ್ಲರು ಮಾತೆರೆಗ್ಲ ಸುರೋಕು ಸೊಲ್ಮೆಲು ಬೊಕ್ಕ ಇನಿದಾದ ಗೊತ್ತುಂಡೆ ಇನಿ ಅಂಗಡಿ ಪೋದಿತ್ತೆ ಅಂಗಡಿ ಪೋದು ಅವಳು ಬಾರದ ಪರ್ನಿತ್ತನು ಬಾರದ ಕೈಲಿ ಅಲ್ತಡ್ದು ಅವು ನಂಗೆ ಎಂಜಿನ ಗೊತ್ತುಂಡೆ ಮಸ್ತ್ ಪರ್ನಿನ ಪರ್ದು ಪೋಡು ಈತ ನಮ್ಮ ಅಂಗಡಿ ಪೋದೆ ತೊನ್ನಂಡ ಮಸ್ತ್ ಪರ್ನಿನ ಪರ್ದು ತಿಕ್ಕುಜಿ ಐಕಾತ್ರ ಇಲ್ಲಿ ನಮ್ಮನೇ ಅಂಗಡಿ ಮಸ್ತ್ ಪರ್ದಿನ ಪರ್ದಿತ್ತು ಅವೇನು 19 ಚೋಲಿದೆತ್ತದು ಈತ ಕೈ ತಂದು ಒಂದು ದಾದೆಕ್ಕು ಒಂದೆತ್ತು ದಾದ ಮಲ್ಪುಲಿ ನಿಕ್ಲೆಗೆ ಇಷ್ಟ ಆಯ್ತು ತಿಂಡಿ ಮಲ್ಪು ಗಣ್ಣು ಉನ್ನೇನು ನಮ್ಮ ತುಂಡು ಮಲ್ತದು ಮಿಕ್ಸಿಗೆ ಪಾಡಂಗ ಸಸ್ಪೆನ್ಸ್ ಒಂಚೂರು ಬೊಕ್ಕ ಪಂಪ ದಾದ ಮಲ್ಪು ನಂದು ಒಂದೇ ನಿಂಚ ತುಂಡು ಮಲ್ತು ಪಾಡಂಗ ನೆಕ್ಕ ಬೊಕ್ಕ ಎನ್ನ ವೀಡಿಯೋ ತೂಪಿನಕ್ಲಿಗೆ ಮಾತೆರೆಗ್ಲ ಸೊಲ್ಮೇಲು ಎನ್ನ ವೀಡಿಯೋ ಏರ್ ಮಾತ ತೂತಾರೆ ಅಕ್ಲಿಗೆ ಮಾತೆರೆಗ್ಲ ಸುರೂಕು ಸೊಲ್ಮೇಲು ಅಂಚನೆ ಕಮೆಂಟ್ ಮಲ್ದಿನಕ್ಲೆಲ್ಲ ಸೊಲ್ಮೇಲು ಬೊಕ್ಕ ನಿಕ್ಲ ಸಪೋರ್ಟಿಂಗ್ ಮಸ್ತ್ ಮುಖ್ಯ ಈತ ನಮ್ಮ ಈ ಪರ್ನನ ಇಂಚ ತುಂಡು ಮಲ್ತದೆ ಒಂದೇನು ಮಿಕ್ಸಿ ಮಲ್ಪೊಡು ಮಿಕ್ಸಿ ಮಲ್ತದೆ ನೆಟ್ಟು ನಮ್ಮ ದಾದ ಮಲ್ಪೊಲಿ ಜ್ಯೂಸ್ ಮಲ್ಪೊಲಿ ಬೊಕ್ಕ ನೆಟ್ಟ ಇಂಚಿನ ಗಾರಿಯ ಪನ್ಪೆರವು ಮಲ್ಪೊಲಿ ಬೊಕ್ಕ ಅಂಬಡದೆರಕ ಮಲ್ಪೊಲಿ ಮಾತ ಮಲ್ಪೊಲಿ ಆಂಡ ಯಾನವು ಮಲ್ತೊಂದುಜ್ಜಿ ಯಾನ ನೀ ಬೇತೆ ಮಲ್ತೊಂದುಲ್ಲೆ ಅವು ದಾದ ಪನ್ಲೆ ಅವೊಂಜಿ ಸಸ್ಪೆನ್ಸ್ ಹಿಡ್ದೀತೆ ವಿಷಯ ಎಂಜಿನ ಪನ್ನಾಗ ನಿಕ್ಲು ಮಲ್ಪುನಗನೆ ತೂಗೋಡು ದಾದ ಮಲ್ಪೆ ಅಂದು ತೂಗೋಡು ಅಂಚ ಮಾ ವೀಡಿಯೋನು ಸುರುಡ್ದು ಲಾಸ್ಟ್ ಮುಟ್ಟ ತೂಗೋಡು ನಿಕ್ಕಲು ಇಷ್ಟ ಅಣ್ಣ ಪನ್ಲೆ ಇಷ್ಟ ಆಯ್ಜಿ ಪನ್ಲೆ ಬೊಕ್ಕ ಇಷ್ಟ ಅಣ್ಣ ಒಂದು ಲೈಕ್ ಕೊರ್ಪಿನ ಮಾತ್ರ ಮದ ಪೊಡ್ಚಿ ಬೊಕ್ಕ ತುಲೆ ಇಂಚ ಮಾತ ಒಂದೇನಿತ ಒರೋಟೆ ಆಪುದು 2 ಸರ್ತಿ ಮಲ್ಪುಗ ಅಂಚ ಒಂದೇನಿತೆ ಮಿಕ್ಸಿ ಮಲ್ಪುಗ ಇತ್ತ ನಮ್ಮ ಹೊರ ಒಂತ ಮಿಕ್ಸಿ ಮಲ್ತ ಅಣ್ಣ ನೆಕ್ ನಮ್ಮ ಏಲಕ್ಕಿ ಇತ್ತ ಪಾಡೋ ನೋಡು ಏಲಕ್ಕಿ 4 ಏಲಕ್ಕಿನ ನೆಕ್ ಪಾಡ ಒಂದೇನು ಲಂಚನೆ ಸಣ್ಣ ಕಡೆ ಒಂದ ನಮ್ಮ ಇತ್ತ ಮೈದಾ ಹಿಟ್ಟನೊಂದು ಕಲಪುಗಂದು ಐಕ 1 ಕಪ್ಪು ಮೈದಾ ಹಿಟ್ಟು ಪಡೋಣ ಇಲ್ಲಿ 1 ಕಪ್ಪು ಮೈದಾ ಹಿಟ್ಟು ಪಡೋದಲ್ಲ ಮತ್ತು 1 ಕಪ್ಪು ಯಾವು ಅದಕ್ಕೆ ಒಂತ ಎಣ್ಣೆ ಪಡೋಣ ಓವೆಣ್ಣೆ ಲಾಪುಡು ತುಪ್ಪ ಲಾಪುಡು ಒಂತ ಎಣ್ಣೆ ಪಡೋಣ ಒಂದು 2 ಚಮಚದ ಎಣ್ಣೆ ಪಡೋಂಡೆ ಒಂದು ಮಾತೆರೆಗ್ಲ ಗೊತ್ತುಂಡು ಹಿಟ್ಟನ್ನು ಎಂಚ ಮಿಕ್ಸ್ ಮಲ್ತುಂಡು ಪಡೋಣ ಪ್ರತಿ ಒಂದು ವೀಡಿಯೋಡ್ಲ ಪನೋಡೊಂದು ಇಜ್ಜಿ ಅಣ್ಣ ನಿಕ್ಲೆ ಗೊತ್ತುಂಡತೆ ಅವು ನಮ್ಮ ಇಂಚ ಕಲತದಾದ ಪುಂಡಿ ಪತ್ತನಗ ಕರೆಕ್ಟ್ ಪುಂಡಿಡು ಉಂತುಡು ಅಂಚಂಡ ಹಿಟ್ಟು ಕಲತಿನ ಕರೆಕ್ಟ್ ಬರ್ಪುಂಡು ಪ್ರತಿ ವೀಡಿಯೋಡ್ಲ ತೋಜ್ಪೊಂದಿಪ್ಪುಡು ಅಂಚದು ಯಾನವೆಂದಲ್ಲ ಐತ ಮಲ್ತು ತೋಜಾವ್ಜಿ ನಿಕ್ಲೆಗೆ ದಯಬಣ್ಣ ನಿಕ್ಲೆಗೆ ಗೊತ್ತುಂಡತೆ ಅಂಚದು ಎಣ್ಣೆ ಪಾಡ್ದು ಸರಿ ನಮ್ಮ ಇಂಚ ಕಲತ್ತುಂಡು ನನ್ನ ನೆಕ್ ನಮ್ಮ ಏಕ್ ನೀರು ಬೋಡು ಆತಿನ ಪಾಡ್ದು ಕಲತ್ತುಂಡು ಯಾನ್ ದಾನೆ ಮಲ್ತದೆ ಪನ್ನಾಗ ನೆಕ್ ರುಚಿಗೆ ತಕ್ಕ ಪನ್ನಾಗ ನಮ್ಮ ಸ್ವೀಟ್ದ ಐಟಮ್ ಮಲ್ಪುನಂಡ ಹೆಚ್ಚು ನಮ್ಮ ಉಪ್ಪು ಬೋಡೊಂದು ಇಜ್ಜಿ ಆಂಡ ಚೂರಣ್ಣಲ್ಲಿ ಉಪ್ಪು ಪಾಡ್ಜಿಡ ಹಾಕಿ ಟೇಸ್ಟ್ ಕೊಡ್ಪುಜಿ ಅದಕ್ಕೋಸ್ಕರ ಒಂಚೂರು ಉಪ್ಪುನು ನೀರು ಮಲ್ತದೆ ತೊಂದೆ ಒಂಜಿ ನೀರು ಮಲ್ತದೆ ದಿವಂದೆ ಒಂದೇನು ನಮ್ಮ ಪಾಡೊಂದ ನೆಕ್ ಅಂಡ ವರಾನೆ ಪಾಡೊಂಡವಲ್ಲ ಜಾಸ್ತಿ ಅಂಡ ಅದಕ್ಕೆ ಚೂರೇ ಪಾಡೊಂಗ ಅಣ್ಣ ನೀರದ ಅಳತೆ ಉಂಡು ನಂಗೆ ಏತ ಪಾಡೋಡೊಂದು ಆಂಡಲ ಒಂದು ಜಾಸ್ತಿ ಹೆಚ್ಚು ಕಡಿಮೆ ಅಂಡ ಬೊಕ್ಕ ಸರಿ ಮಲ್ಪರ ಜೊತೆ ಕೂಡ ಹಿಟ್ಟು ಸೇರ್ಪವಡಪ್ಪು ಅದಕ್ಕೋಸ್ಕರ ಚೂರು ಪಾಡ್ದು ಕಲತ್ತೊಂಡ ಹೆಚ್ಚವರೆಜ್ಜೆ ಅಂಚಾದ
ಇತ್ತು ಒಂದು ಲಾಯ್ಕ್ ಮಲ್ದು ಕಲಪುಗ ಇತ್ತ ಒಂದು ಕಲರ್ ದಾಂಡು ನೆಕ್ಕೊಂತ ಎಣ್ಣೆ ಪಾಡು ಮಾಡಿತ್ತು ನಮ್ಮ ಪಾತ್ರ ಒಂಜಿ ಚೇಂಜ್ ಮಾಡ್ತದ ಪಾತ್ರ ಮತ್ತೆ ಈ ಪಾತ್ರ ಪಾಡ್ಗ ಇಂಚ ದೀಕ ದೀದು ಐಕೊಂತ ಎಣ್ಣೆ ಪಾಡ್ಗ ಇಂಚ ಅಂತ ಎಣ್ಣೆ ಪಾಡ್ದು ಇಂಚೂರು ಎಣ್ಣೆ ಪಾಡ್ದು ಒಂದು 10 ನಿಮಿಷ ದೀಕ ನಮ್ಮ ಪೂರ್ಣ ಮಲ್ಪನಟ್ಟ ದೀಕ ಇತ್ತೆ ಗೊತ್ತಾಗತ್ತೆ ನಿಕ್ಲೆ ಹೆಂಚಿನಂದು ಅನ್ಸಿತ್ತೆ ಒಂದು ಹೆಂಚಿನ ಗಟ್ಟದಂಚಿ ಒಬ್ಬಟ್ಟು ಬಂದು ಹೋಳಿಗೆ ಮಲ್ಪ ನಮ್ಮ ಅಂಚ ಹೋಳಿಗೆ ಮಲ್ಪ ಗಂದು ಪರ್ನದ ಹೋಳಿಗೆ ನಿಕ್ಲೆ ಗೊತ್ತುಂಡು ಮಲ್ಪರೆ ಗೊತ್ತುಜ್ಜಿರು ಒಂದೇನು ಉದಾಹರಣೆ ಮಲ್ಪುಲೆ ಎಡ್ಡೆ ಹಾಪುಳು ಅಂಚಣ್ಣ ಒಂದೇನು ಒಂದು 10 ನಿಮಿಷ ನಮ್ಮ ಬಾಯಿ ಮುಚ್ಚಿ ದೀಕ ಇತ್ತು ಒಂದು ನಮ್ಮ ಪರ್ದು ನಮ್ಮ ಕಡೆ ತಟ್ಟೆ ಅವೇನು ನೆಕ್ಕು ಪಾಡೋಲ್ಲ ಉನೇನಕ್ಕೆ ಊರಣ ಮಾಡ್ಕೊಂಡು ನಮ್ಮ ಇತ್ತೆ ಒಂದು ಮಲ್ಪುನಾಗ ನಮ್ಮ ಎಡ್ಡೆ ಬೆಲ್ಲನೇ ಪಾಡೋ ನೋಡ ಅಪ್ಪುಡು ಪಂಡ ಕಜಾವದ ಬೆಲ್ಲ ಅಂಚಿತಿನ ಪುರ ಕಪ್ಪುದ ಬೆಲ್ಲ ಪುರ ಪಾಡ ಬಲ್ಲಿ ಅಂತ ಲಾಯಕದ ಬೆಲ್ಲ ಪಾಡು ನೋಡು ಡಾಯ ಪಂಡ ಒಟ್ಟಿಗೆ ನಮ್ಮ ಕರಗೊಡತೆ ಹಂಚ ನೆಕ್ಕುಂಡತೆ ನಮ್ಮ ಅರ್ಧ ಕಿಲೋ ಬೆಲ್ಲ ಕೊನದುಂಡು ಅಂಡಲ ಆತು ಬೊಡ್ಚಿ ಒಂಜಿ 1/4 ಕಿಲೋ ತಾತು ಪಾಡೋಣ 1/4 ಕಿಲೋಕ್ಕೂ ಚೂರು ಕಮ್ಮಿ ಅವು ಒಂದು 200 ಗ್ರಾಮ್ ಸಾವು ನೆನ್ವೆ ಆತೆನ್ ಪಾಡೋಣ ಒಂದೊತ್ತು ಸರಿ ಕರಗೋಡು ಬೆಲ್ಲ ಒಟ್ಟಿಗೆ ಇತ್ತೆ ಬೆಲ್ಲ ಪೂರ ಕರಗಿದ್ರೆ ಆಣ ನಮ್ಮ ಪೂರ ಕರಗಿನಟ್ಟ ಕಾಪೋಡೊಂದಿದ್ದೆ ಡಾಯ ಪನ್ನಗ ನಮ್ಮ ತಾರಾಯಿ ಪಾಡೊಂದುಲ್ಲ ತಾರಾಯಿ ಪಂಡ ತುಲೆ ಒಂಜಿ ತಾರಾಯಿ ಒಂದು ಪನ್ನಗ ಈ ಗೋಂಟು ತಾರಾಯಿ ಪನ್ಪ ನಮ್ಮ ಕನ್ನಡೋಡು ಕೊಪ್ಪರ ಪನ್ಪರು ತಂಚ ಆ ತಾರಾಯಿನ ನಮ್ಮ ತುಂಡು ಮಲ್ತದ್ದು ಒಂಜಿ ತಾರಾಯಿನ ಮಿಕ್ಸಿಡ್ ಪಾಡ್ದು ಪೊಡಿ ಮಲ್ದಂಡು ತುಲೆ ಸಣ್ಣ ಮಲ್ದಂಡು ಮುಂದೆ ನಿಂತೆನಕ್ಕೆ ನಮ್ಮ ಸೇರ್ಪಾಗ ಡಾಯ್ ಪನ್ನಾಗ ಒಂದು ನಮ್ಮ ದೀನ್ ಬೈಜಿನ ಹಾಳವರ ಬಲ್ಲಿಯತೆ ಅದಕ್ಕೋಸ್ಕರ ಸುರುಟೆ ಸೇರ್ತಾನು ಅವತ್ತೆ ಬೆಲ್ಲ ಅವಳು ಒಟ್ಟಿಗೆ ಸರಿ ಕರಗದು ಹೊಂದಾಣೆ ಒಂದುಂಡು ಸರಿ ಹಾಕೊಂಡು ಅಂಚದ್ದು ಬೆಲ್ಲ ಒಂದು ಎಲ್ಲಿಯ ತುಂಡು ಬೆಲ್ಲ ಉಂಡಾಯ್ತು ಒಟ್ಟಿಗೆ ಊರಣ ಆವಾಡೆ ನನ್ನಲ್ಲ ಒಂದು ಆವಡುಂಡು ಇತ್ತ ತುಲೆ ಈ ತಾಂಡು ತನ್ನಗ ಇಂದೆತ್ತ ಕಲ್ಲರ್ ಚೇಂಜ್ ಆಂಡು ತುಲೆ ಮುಕ್ಲೆ ಗೊತ್ತಾಪುಂಡು ಬೆಲ್ಲ ಕರಗಲು ಬೊಕ್ಕ ಈ ತಾರಾಯಿ ನಮ್ಮ ಪಾಡ್ದಿನ ತಾರಾಯಿ ಬೇಯ್ತುಂಡು ಅಂಚನೆ ಪರ್ಂದು ಪೂರ ಬೇಯ್ತದು ಇತ್ತ ಕಲ್ಲರ್ ತುಲೆ ವಾ ರೀತಿ ಆಂಡು ತುಲೆ ಕಲ್ಲರ್ ಬೇತಾಡತೆ ಉಂದುತ್ತೆ ನಮ್ಮತ್ತೆ ಚೌಲಿ ಅವರ ದಿಕ್ಕ ಅವಳು ನಮ್ಮ ಊರಣ ಉಂದುತ್ತೆ ಊರಣ ರೆಡಿ ಆಂಡು ಅವಳು ಹಿಟ್ಟನ್ನು ಕಲತದೀಕ ಒಂದೊಂದು 10 ನಿಮಿಷ ಚೌಲಿ ಆವಡೆ ಬೊಕ್ಕ ನಮ್ಮ ಮಲ್ತೊಂದ ಇತ್ತ ಒಂದು ತುಲೆ ನಂಗೆ ಇಂಚ ಕೈಟ್ ಇಂಚ ಮುಟ್ರೆ ಬರೋಡು
ಇಂಚ ನಮ್ಮ ಉಣ್ಣೆ ಈತತ್ ಮಲ್ಲ ಇಂಚ ಉಂಡೆ ಮಲ್ತೊಂಡ ಸರಿ ನಾವು ಮಲ್ತದು ಮಲ್ತೊಂಡರೆಗ ಇತ್ತ ಕನಕ ರೆಡಿ ಆಡು ನಾ ಮತ್ತೆ ಒಂದು ಕಲತ ದೇತಿನ ಅಂಚಿನ ತುಲೆ ಒಂದು ತುಲೆ ಈತು ಸ್ಮೂತ್ ಆಗ್ತದೆ ಒಂದು ನಮಗೆ 2 ಇಂಚ ಮಲ್ತೊಂಗ ಅಂತ ಕಲತದು ಎಲ್ಲೆಲ್ಲೇ ಉಂಡ ಮಲ್ತೊಂಡು ನಮ್ಮ ಎಲ್ಲ ಇತ್ತದ ಮಲ್ಲ ಇತ್ತೆ ತೂನಾಗ ನಮ್ಮ ಉಂಡೆ ಹಿಡ್ದು ನಮ್ಮ ಕನಕ ಹೊಡೆದು ಪೂರ್ಣನೆ ಜಾಸ್ತಿ ಮಲ್ಲ ಉಂಡು ಇತ್ತ ತುಲೆ ಈತ್ ಮಲ್ಲ ಮಲ್ತೆ ಮಲ್ತದ ಒಂಚೂರು ಇಂಚ ಗುಂಡಿ ಮಲ್ಪಗ ಇಂಚ ಗುಂಡಿ ಮಲ್ತದ ಈತ ನಮ್ಮ ಮಲ್ತಿನ ಊರುಣನು ಐದು ಮಲ್ಲನೆ ಮಲ್ದ ನಮ್ಮ ಹಣ್ಣು ಇಂಚ ಮಲ್ಪುಗ ನೆಟ್ಟಿಂಚ ದೀದು ತುಲೆ ಇಂಚ ಒಂದು ಮಲ್ಪುಗ ಅವೇನ ಫುಲ್ ಕವರ್ ಮಲ್ಪುಡು ಇಂಚ ಫುಲ್ ಕವರ್ ಮಲ್ಪುಡು ನಮ್ಮ ನೆಟ್ಟದೆಲ್ಲ ನಂಗೆ ಬಂದದ ಎಪ್ಪರ ತಿಕ್ಕುಜಿ ಉನ್ನೆನ್ನ ಮತ್ತೆ ಪ್ಲಾಸ್ಟಿಕ್ ಹಿಡ್ದಿದ್ದು ಮಲ್ತೊಂಡ ಒಂದು ಐತನೆ ಪ್ಲಾಸ್ಟಿಕ್ ನಮ್ಮ ಹಪ್ಪಳ ಪುರ ಮಲ್ಪ ಚಪಾತಿ ಪುರ ಮಲ್ಪತ್ತುಲೆ ಅಂಚ ನೆಕ್ ಒಂಚೂರು ಎಣ್ಣೆ ತಗೊಂಡ ತುಪ್ಪ ಲಾಪುಂಡು ಎಣ್ಣೆ ಲಾಪುಂಡು ನಮ್ಮ ಇಂಚ ಕೈಟ್ ಓತುಂಡಲ ಹಾಪುಂಡು ಇಜಿಡಲ್ಲ ಆಟುಂಡಲ್ಲ ಹಾಪುಂಡು ಯಾನಿತ್ತ ಕೈಟ್ ಓತೊಂದುಲ್ಲೆ ನಿಕ್ಲೆಗೆ ಎಂಚ ಸುಲಭ ಅಂಚ ಮಲ್ಪಲೆ ನಿಕುಲು ಏತ್ ಮಲ್ಲ ಬೂಡ ಆತ ಮಲ್ಲ ಮಲ್ತೊನ್ನುಲಿ ಲಾಟುಂಡು ಒಂಚೂರು ಬೇಗ ಮಲ್ಲ ಹಾಪುಂಡು ಕೈಟ್ರಣ್ಣ ಒಂಚೂರು ನಿಧಾನ ಹಾಪುಂಡು ಪಂಡ ಯಾನೊಂದುತ್ತೆ ಒಂಜಿ ರಡ್ಡು ಮಲ್ಪುನಿ ಇಂಕ ಸುಸ್ತಾತಂಡೆ ನನ್ನ ಬಕ್ಕ ಆರ ಅಕ್ಕನ ಮಗಲ್ ಲತಾ ಆರು ಮಲ್ಪುವೇರು ಒಂದೆಟ್ಟು ಪುರ ಆರು ಬಾರಿ ಹುಷಾರ್ಲೇರು ಪೊಯ್ ಸರ್ತಿ ತುಲೆ ಆರ್ಲ ಸೇರಿದ ಮಲ್ತಿನತೆ ಅಂಚ ನೆಕ್ಕ ಪುರ ಹೊರ್ತಿ ಒಂಚೂರು ಕಷ್ಟ ಆಗ್ನಿ ಆಮಣ್ಣ ಕಾಡು ಹಿಡ್ದು ಹಂಗಡ್ಡತ್ತತೆ ಇತ್ತೆ ಭತ್ತದ ಉನ್ನೇನು ಮಲ್ತೊಂದಿತ್ತನು ಅಂಚ ಉನ್ನೇನು ನಮ್ಮ ಕೈಪುಗೈತೆ ಇತ್ತೆ ಕಾವಲಿದಿ ಒಂದ ನಮ್ಮ ಐಕ ಎಣ್ಣೆ ಪೂಜೆಗ ಹಳ್ಳತೆ ಎಣ್ಣೆ ಲಾಪುಣ ತುಪ್ಪ ಲಾಪುಣ ನಮಗೆ ಪರಂದದ ಮಲ್ದಾರ ಇತ್ತು ಹೊರ್ತು ನಿಕ್ಕಲ್ಲ ಪರಂದು ಸರಿ ಪರಂದದು ವೇಸ್ಟ್ ಹಾಪಿನ ಅಂಚೆ ಇತ್ತು ನಂದ ವೇಸ್ಟ್ ಮಲ್ಪೊಡೊಂದುಜ್ಜಿ ನಮ್ಮ ಮಲ್ಪೊಲಿಂದು ಹೆಂಚಿನ ಹೋಳಿಗೆ ಐಕದಲ್ಲ ಹೆಚ್ಚ ಖರ್ಚಿಜ್ಜಿ ಬೆಲ್ಲ ತಾರಾಯಿ 100 ರೂಪಾಯಿ ಖರ್ಚು ಮಲ್ತಾನೆ ನಾನು ಬೆಲ್ಲ ತಾರಾಯಿ ಬೊಕ್ಕ ಪರಂದ ಕನಾರ ಬೊಡತೆ ಒಂದು 200 ರೂಪಾಯಿ ಬೊಡಾಕ ಒಟ್ಟಿಗೆ ಒಂಜಿ ಪರಂದ ಪನತ್ತದು ನಮ್ಮ ಸರಿ ಪರಂದಿನ ಪರಂದ ಅವಳು ಕನತದು ತೊಜ್ಪಾಯತೆ ಮಿಕ್ಸಿ ಮಲ್ತದು ಚೋಲಿದೆತ್ತದು ಮಿಕ್ಸಿ ಮಲ್ತದು ಏಲಕ್ಕಿ ಪಾಡ್ದು ಐಕ್ ಬೆಲ್ಲ ಪಂಡ ನಮ್ಮ ಕರಗು ನಂಚಿನ ಕರಗಾದು ಮೈಪು ನಂಚ ಆಪುಜಿ ಐಕ್ ನಮ್ಮ ಇಂಚೆನೆ ಮಲ್ಪುಡಾಪುಂಡು ಐಕ್ ಎಡ್ಡ ಬೆಲ್ಲನೆ ಪಾಡೋಡಾಪುಂಡು ನಮ್ಮ ಅಂಚ ಎಡ್ಡ ಬೆಲ್ಲ ಪಾಡ್ದು ನಮ್ಮ ಊರಣ ಮಲ್ತದು ಮಲ್ಪುಡು ಅಂಚ ಹೋಳಿಗೆ ಮಸ್ತ್ ತರೊಟ್ಟು ಮಲ್ಪೊಲಿ ಬೆತೆ ನಮ್ಮಿಂದ ನಿಖಲಿಗೆ ಇಷ್ಟೊಂದು ಡುಡಕೇನಿಲ್ಲ ಬೆತೆ ನಮ್ಮಿಂದ ಮಲ್ತ ತೋಜಾಗ ಒಯ್ತ ಪೂರ ಆಪುಣಂದು ಏನು ಪನ್ಪ ಮಲ್ಪ ಅಂಚ ಪೊಯ್ ಸರ್ತಿ ಒಂಜಿ ಹೋಳಿಗೆ ಮಲ್ತದ ನೆಕ್ಕಲ ಒಂಜಿ ಅಕ್ಕ
ಎಂಕ ಪಂತೆರಿ ಎಂಕ ಗೊತ್ತೇ ಇತ್ತಜಿ ಇಂಚ ಮಲ್ಪರ ಆಪುಂಡು ಪಂಡದು ಉಂಡದು ಅಂಚ ಬೇತೆ ಬೇತೆ ಹೋಳಿಗೆ ಮಲ್ಪರ ಆಪುಂಡು ಅಂಚ ತೋಚ್ಪ ನಿಕ್ಲ ಇಷ್ಟ ತಿಂಡಕೇನ್ಲೆ ಅಂಚ ಇನ್ನಿತ್ತೆ ಪರ್ನದ ಮಲ್ತೊಂದುಲ್ಲೆ ಬೊಕ್ಕ ನಿಕ್ಕುಲ್ಲವರ ಟ್ರೈ ಮಲ್ತದೆ ಎಂಚ ಆತನಂದು ಪನ್ಲೆ ನೋಡಿ ಬಾಳೆಹಣ್ಣಿನ ಒಬ್ಬಟ್ಟು ಈಗ ಹೇಗೆ ಮಾಡೋದು ಅಂತ ಆಗ ತೋರಿಸಿದ್ದೇನೆ ನಿಮಗೆ. ಬಾಳೆಹಣ್ಣು, ಏಲಕ್ಕಿ, ಬೆಲ್ಲ ಮತ್ತು ಕಾಯಿ ಇದನ್ನೆಲ್ಲ ಹೇಗೆ ಮಾಡೋದು ಅಂತ ತೋರಿಸಿದ್ದೇನೆ. ಅದೇ ರೀತಿ ಮಾಡ್ಕೊಳ್ಳಿ, ತುಂಬ ಚೆನ್ನಾಗಿ ಬರುತ್ತೆ. ತುಂಬ ಹಣ್ಣಾದ ಬಾಳೆಹಣ್ಣಿದ್ರೆ ವೇಸ್ಟ್ ಆಗಲಿಕ್ಕೆ ಬಿಡಬೇಡಿ. ಈ ರೀತಿ ಮಾಡ್ಕೊಳ್ಳಿ. ಇಡ್ಬೋದು, ಒಂದು 2-3 ದಿನ 4 ದಿನ ಇಡ್ಬೋದು, ಏನಾಗೋದಿಲ್ಲ. ಯಾಕಂದರೆ ಕಾಯಿನ ನಾವೆಲ್ಲ ಬೇಗನೆ ಹಾಕ್ಕೊಂಡು ಇದು ಮಾಡ್ತೇವಲ್ಲ, ಚೆನ್ನಾಗಿ ಬೆಂದಿರ್ತದೆ, ಹಾಗಾಗಿ ಇಟ್ಕೊಳ್ಬೋದು. ಹಾಗೆ ಮಾಡಿ ನೋಡಿ, ಹೇಗೆ ಆಗಿದೆ ಹೇಳಿ. ತುಯ್ಯಾರೆ ಹೋಳಿಗೆ ಮಲ್ತಿನ ತುಯ್ಯಾರ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಕಮೆಂಟ್ ಮಲ್ಪಲೆ, ಏರು ವಿಜಯ ಲಾಕ್ಸ್ ಬೆದ್ರಾಗ ಸಬ್ಸ್ಕ್ರೈಬ್ ಮಲ್ದು ಜರಕ್ಕೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಎಲ್ಲ ತಿಕ್ಕು ಎಡ್ಡೆ ವೀಡಿಯೋಡು ಬಾಯ್.